ಬಲೆತಲ್ಲಿ ಪಾಲೆ ಪಪಾ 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 ಪಾ ಬಲೆತಲ್ಲಿ ಪಾಲೆ ಪಪಾ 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 ಪಾ ಬಂದುಲೆ ತೀಪೆ ನೀರ್ದ ಸಿಲೆದಿ ಕೊಡುಂದಾಂಡ ನೆಲನ ಗರ್ಪೊಡು ಗಂತಗೆ ಜತ್ತನಂದಾಂಡ ಮಾತ್ರ ನಂಗೆ ಒಸರ ನೀರು ತಿಕ್ಕೊಂಡು ಅಂಚನೆ ಒರ್ಬಡಿ ಪಸೇರ್ದಿನ ಗಾಳಿ ನಂಗೆ ಅಲ್ಪಗೊಗ್ಗು ಬರಡುಂದಾಂಡ ಒಂಜ ಎದ್ದೆನ ಪತ್ತದ ಎದ್ದೋಡು ಇಜ್ಜಿಂದಾಂಡ ಫ್ಯಾನ್ ತಿರ್ಗಾವಡು ಇಜ್ಜಾನ್ಯನನ್ನು ಉಂಡು ಒಂದು ಮಲ್ಪಡುಂದಾಂಡ ನಂಗೆ ಅನುಭವಗೂ ಬರಡು ಅಂಚನೆ ಕುಸಾಲು ಪನ್ಪಿನಲ್ಲ ನಮ್ಮ ಕರಬರಿಟ್ಟು ಸುತ್ತಮುತ್ತ ಉಪ್ಪುಣು ಬಂದಲೆ ಮಾತೆರೆಗ್ಲಾವು ತೋಜುಜಿ ಅಂಡ ಕುಸಾಲ್ದ ಕಲಾವಿದರು ಆ ಇತ್ತಿನ ಕುಸಾಲ್ನ ಜತ್ತದ ಪೆಜಿದು ನಮ್ಮ ದುಂಬದಿ ಕಿಡ್ದ ಪೇರು ಒಂದೇ ಒಂಜಿ ಚಾತುರ್ಪು ಅಂಚೆ ಇತ್ತಿನ ಕುಸಾಲ್ದ ಚಾತುರ್ಪುದ ಕಲಾವಿದರು ಸುಮಾರು ಜನಟ ಉಂಡು ಸುಮಾರು ಜನ ಅಲ್ಪ ಪಸೇರ್ದುಲ್ಲೇರು ಅಕಲೆಗೆ ಒಂಜಿ ಮಾಮಲ್ಲ ಅಂಗನ ಕೊರಡು ಪನ್ಪಿದಿಟ್ಟಿಡು ವಿಜಯನಾಥ್ ವಿಠಲ್ ಶೆಟ್ರು ನಮ್ಮ ಟಿವಿದ ಒಟ್ಟು ಸೇರೊಂದು ಕಟ್ಟಿಂಚಿತ್ತಿನ ಲೇಸ್ ಬಲೆ ತೆಲ್ಪಲೆ ಕುಸಾಲ್ದ ಪಂತದ ಎಸಲ್ ಐನೆತ್ತ ಈ ಸಂಚಿಡು ನಮ್ಮ ದುಂಬದಿ ಕಿಡು ಕುಸಾಲ್ನ ದೊರ್ಪರೆ ಬರ್ರ ಎಲ್ಲರು ಕುಸಾಲ್ದ ಕಲಾವಿದರು ಬೆಳ್ಮನ್ ವಿಚಾರದಾದಂದ ಪಂಡ ಒಂಜಿ ಪಾತೆರೆನ ಉಂಡು ನಮ್ಮ ವೈದ್ಯರ ನಕಲೇನು ಸೀಕು ಸುಮಾರು ಮಲ್ಪನ ವೈದ್ಯರ ನಕಲೇನು ದೇವರನ್ನ ಒರುಟು ತೂಪ ಒಂಜಿ ಪೊರ್ತುಡು ಚರ್ಮ ಸುಕ್ಕು ಕಟ್ಟದು ನೆರಿ ಕಟ್ಟದು ಮರ್ದು ಮಾಯ ನಡಪಂದಿನ ಅಲ್ಪ ವಿಷ್ಣುದೇವರೇ ವೈದ್ಯರಾದ ಬರ್ಪೇರು ಪನ್ಪಿನಂಜಿ ಪಾತೆರಲ ಉಂಡು ಅಂಚಿತ್ತಿನ ಅಲ್ಪ ದೇವರ ಅಂಚಿತ್ತಿನ ತೂಪಿನ ನಮ್ಮ ವೈದ್ಯರ ನಕುಲೆ ಕೆಲವು ಸರ್ತಿ ಅಕಲ ವೃತ್ತಿಗೆ ಅನ್ಯ ಮಲ್ಪನಲ ಅಲ್ಪ ನಡಪುಡು ಅಂಚಿತ್ತಿನ ಒಂಜಿ ವಿಚಾರವನ್ನು ಪತ್ತೊಂದು ಇತ್ತ ಬೆಳ್ಮಾನ್ ಕುಸಲ್ದಕುಲು ನಮ್ಮದು ಮದಿ ಕಡೆ ಬರಲ್ಲರು ಎದುಕೊನ್ಗ ತಾಟಿದ ಒರುಟು ದೇವರೇ ಒಡೆ ಕಾಂಜಿ ಶುರು ಹತ್ತಿದೆಯೇ ಪಂಚಬೇನೆ ಮಾತ್ರ ಒಂದೇ ಸಮಯ ಜಿಲಾಪ ಒಂದುಂಡು ದೇವಾ ಈ ಡಾಕ್ಟರ್ ತೋಚರ್ ಮಾರೆ ಡಾಕ್ಟರ್ ಓ ಡಾಕ್ಟ್ರೆ ಡಾಕ್ಟರ್ ಒಂದು ಏರ ಬರಂದುಲ್ಲೇರ್ ಮಾರೆ ಏರ್ಬೋಡು ಎಂಕು ಇದು ಏನ ಸ್ವಾಮಿ ಇದು ಆಸ್ಪತ್ರೆ ಬರ್ತದೆ ಏರ್ಬೋರ್ಡ್ ಕಂಡು ಏನು ದಾತವನ್ ಪಿನ್ ಬಂದೆ ಎಂಟು ಡಾಕ್ಟರ್ ಬೋರ್ಡು ಡಾಕ್ಟರ್ ಒಳ್ಳೇದು ಡಾಕ್ಟ್ರೇ ಅವಡ ಯಾನ ಪೂಜೆ ಅಯ್ಯೋ ಭಗವಂತ ಎಂಟು ಏರ್ಲ ಅವು ಸ್ವಾಮಿ ಎಂಟು ಊಟಾರ ಬಂಜಿವೇನೆ ಒಂದುಂಡು ಎಂತ ಬಂಜಿ ಕಡಿಮೆ ಮಾಡ್ತಾರೆ ಯಾವ ಈರುವರ ಕುಲ್ವರಿ ಅವು ಸ್ವಾಮಿ ಲಿಪ್ಪಿ ಅಮ್ಮ ಕುಲ್ಲೇರಿ ಡಾಕ್ಟ್ರೇ ಓ ಡಾಕ್ಟ್ರೇ ಓ ಸ್ವಾಮಿ ಬೇಗ ಲೆಪ್ಲೆ ಮಾರೆ ಈ ನಮ್ಮ ಲೆತ್ತನ ಎಂಜ ಏನ್ ಲಿಪ್ಪಿ ಇರುವರ ಕುಲ್ಲಿ ಡಾಕ್ಟ್ರೇ ಓ ಡಾಕ್ಟ್ರೇ ಓ ಡಾಕ್ಟ್ರೇ ಡಾಕ್ಟರ್ ಬರ್ತಾರೆ ತೋಜಿ ಮಾರೆ ಡಾಕ್ಟ್ರೇ ಉಂಟ್ಲಿ ಬರ್ತೀರಿ ನಮ್ಮಲ್ಲೇ ಪುನಃ ಅತ್ತು ಇದಕ್ಕೆ ಮುಲ್ಪದ ಎಂಟ್ರಿ ತಿನಿ ಸ್ಕ್ರಿಪ್ಟ್ ನೆಟೆ ಬರೀತೀನಿ ಮಾರಾಯ ಒಂದೇ ದಾದಾ ತುಲ್ಲಾರುವ ಏನ ಪ್ರಾಬ್ಲಮ್ ಇನ್ನ ಎನ್ನತ್ತಿಯ ಪ್ರಾಬ್ಲಮ್ ಅರೆಗೆ ಅನ್ನ ಗೇಟೋಲೋಣ ಅತನ್ಗೆ ಬಂದು ಮನ್ಪುನು ಕಡುಪುಡ್ನು ಪನ್ ಮಲ್ಪರೆ ಪೋದತ್ತೆ ಆಜನ ತುಲ್ಲರುನು ಏನ ಪ್ರಾಬ್ಲಮ್ ಏನೇರ್ನ ಡಾಕ್ಟ್ರೆ ವಿಷಯ ಗೊತ್ತುಂಟ ಡಾಕ್ಟ್ರೆ ಎಂಗಲ್ಲ ತೋಟಾಡು ಗಿರಂಗ್ ಮಾಡ್ತೇರು ಗಿರಂಗ್ ಐಕು ದಾದ ಗೊತ್ತುಂಡೆ ಕೋಡ ಬಿನ್ನರ್ ಇತ್ತೇರು ಅಂಚ ಕೋಡ ಕಾಂಡ ಇಡಿ ಕಾಂಡ ಭಯ ಉಂಟ ಗಿರೇಂಗಿ ಎಂಕ್ಲೆ ಕಾಂಡ ಗಿರಂಗ್ದ ದೋಸೆ ಬಯ್ಯ ಗಿರಂಗ್ದ ಕಸಿ ಅಂಚನೆ ಬಯ್ಯಾಗ ಗಿರಂಗ್ದ ಬಾಡಿ ಉನ್ನೇನು ತಿಂದು ಡಾಕ್ಟ್ರೆ ಕೋಡ ರಾತ್ರಿಂಚಿ ಬಂಜಿಮೇನ ಸುರಾತುಂಡು ರಾತ್ರಿ 2 ಗಂಟೆಗೆ ಜೋರ್ ಜಿಲಾಬ್ ಸುರಾತುಂಡು ಡಾಕ್ಟ್ರೆ ಅಮ್ಮ ಆ ಕಸಾಯ ಈ ಕಸಾಯ ಪೂರಾ ಕೊರಿಯರು ಅಂಡ ದಾದ ಮಲ್ಪುನು ಬಂಜಿವೇನ ಕಮ್ಮಿ ಆಪುಜಿ ಡಾಕ್ಟ್ರೆ ಇದೊಂದು ಏನಾಣ ಒಂದು ಮರ್ದುಗೋರಡು ಏನ ಬಂಜಿವೇನೆ ಕಮ್ಮಿ ಮಲ್ಪೋಡು ಐಕ ಮರ್ತು ಮನ್ಪುಗ ಓಕೆ ಈ ರಾನಮುನಿ ಕಿರೆಂಗಿ ತಿಂಡ ಬಂಜಿವೇನೆ ಬರಂದೆ ಬಕೀನಾ ಆಪುಜಿ ದಾದ ಮಲ್ಪುಂಡು ಕಿರೆಗಿತೆ ಐಕ ಮರ್ದತೆ ಅಂದು ಡಾಕ್ಟ್ರೆ ಐಕ ಪೂರ ನಮ್ಮಡ ಮರ್ತುಂಡು ಹೌದಲ್ಲ ಮಲ್ಲ ವಿಷಯ ನೆತ್ತು ಗೊತ್ತಾಗ ಡಾಕ್ಟ್ರೆ ಇಂದ ಮೀನನಾಥ ಓ ಎಷ್ಟು ಬಸಂಬಲ ಕನಪೆ ಉಂಟ್ಲಿ ಅದೇ ಡಾಕ್ಟ್ರೆ ನಿಗಲ 24 ಸಿಡಿ ಪ್ಲೇಯರ್ ಒಂಜನ ಅಂದತೆ ಒಂಚ ಹತ್ತು ಮಾರೆ ಆಯ್ನೊಟ್ಟು ಸೇರ್ದು ಪಾತೇರ್ ಅಭ್ಯಾಸ ಆಯ್ತು ಆಯೇ ಅಂಚಿ ತೆತ್ತಲ್ಲ ತಿಂಚಿ ಬೋರಿಲ್ಲ ಅಯ್ಯೋ ದೇವ ಅದೇ ಡಾಕ್ಟ್ರೆ ಈ ರಾಲ್ಡ್ ಎಷ್ಟು ಗಂಟೆ ಬಂದಿರ ಅವ್ ದಾದಿ ಅಲೆ ತುಲೆ ಎಷ್ಟು ಬಂಡ ಓ ಎಂಗಲ್ಲ ಮೆಡಿಕಲ್ ದೊಂಜಿ ಕೋಡ್ ವರ್ಡ್ ಅವನ್ ಪುರ ಎಂಗ್ಲು ಒಟ್ರಾಸಿ ಬಂದ್ರೆ ಅಪ್ಪು ಸೀಕ್ರೆಟ್ ಸೀಕ್ರೆಟ್ ಇರೇನ ಎಸ್ಸಿ ಕೊರುವರ ಓ
ಎಷ್ಟು ಪಂಡ ಉಂದತೆ ಮುಂದೆ ಸ್ಟೆಥೋಸ್ಕೋಪ್ ಏನೇನ ಡಾಕ್ಟರ್ ಸ್ಟೆಥೋಸ್ಕೋಪ್ ಸ್ಟೆಥೋಸ್ಕೋಪ್ ಅವೇ ಸ್ಟೆಥೋಸ್ಕೋಪ್ ಹಾ ಇತ್ತೆ ಇರಗಿನ ಪನ್ನೀರ್ ಎಂಗ ಬಂಜಿಮೇಲೆ ಡಾಕ್ಟರ್ ಬಂಜಿಮೇಲೆ ಐತೆ ಅತಕ್ ಹೌಲಾ ಈ ಅಂತ ಮುಟ್ಟೊಟ್ಟಿ ಸ್ವಾಮಿ ಮುಂದೆ ಬಂಜಿ ಬೇನೆ ಜೋರುಂಡು ಅಂದ ಜಾಪು ಇಂದು ದೇರ ಮುಂದೆಕ್ ಇತ್ತೆ ಇರಗ್ ಮುಂದೆ ನುಂತ ಹೊಡತೆ ಅಂದು ಡಾಕ್ಟರ್ ಮುಂದೆಕ್ಲ ಎಂಕಲ್ಡ ಮರ್ತುಂಡು ಸರಿ ಡಾಕ್ಟ್ರೆ ಮಿನನತ ಪೋ ಸಿ ಬಸಾಲ ಹಾ ಪೋ ಕಣಪೆ ಕೀವರ್ತಿ ದೇ ಕೀ ಬಾರ್ದನ್ ಏನ ಸಿ ಬಂಡ ಸದ್ಯಕ್ಕೆ ಎತ್ತಿ ಹತ್ತು ಮಾರೆ ಮಗ. ಇರ್ನ ಎತ್ತೆ ಮುಲ್ ಬುಕ್ಕು ಪೋಂದಿದ್ದ ಅಂದು. ಹಾ ಅವೆಂಕಲ್ಲ ಮಾತ್ರ ಚಿಕ್ಕ ಬುಕ್ಕು ಒಂದ್ ಚಿಕ್ಕ ಬುಕ್ಕು ಚಿಕ್ಕ ಬುಕ್ಕು ಮಾತ್ರ ಒಂದು ಬುಕ್ಕು ಪೋಪಿನವೇ ನಾವು ಚಿಕ್ಕ ಬುಕ್ಕು ಉಡುಂತಾವ್ ಓ ದೇವರೇ ಇತ ಬುಕ್ಕು ಬಾಬಿನ ನೀರು ಚಿಕ್ಕ ಬುಕ್ಕು ಉಂಟಾವ್ರ ಸರಿ ಡಾಕ್ಟ್ರೆ ಸರಿ ಅಯ್ಯೋ ದೇವ ಮೇರ್ ಬರ್ಪಿನ ದೂರಗನ ಎನ್ನ ಉಂಟು ಪೂರ ಉಂಟು ನಾನು ಡಾಕ್ಟ್ರೆ ಹಾ. ಇರೇನ ಸಿ ಸಿ ಹತ್ತು ಮಾರೆಯ ಸಿ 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 ಅಲೆ ಮುಂದೆ ತಾಲೆ ಜೀರುಂದೆ ಇನಿ ಪೋದು ರಾತ್ರಿ ಕಾಣೆ ಮಧ್ಯಾಹ್ನ ಊರಗೆ ತೊಂದರೆ ಸಮಾಪು ಸರಿ. ತಾಲೆ ತೊಂದರೆ ನೀಡ್ಬೇಕು ಕೊರ್ಲೆ ಡಾಕ್ಟ್ರೆ ಇರ್ ದಾದ ಡಾಕ್ಟ್ರೆ ಇರು ಇಂದೇ ಓಯ್ ಇರು ಖಾಲಿ ಒಣಸಿಮಂತ ಮಾತ್ರೆಗೆ ತನ್ನತ್ತು ಮಾತ್ರೆಗೆ ತನ್ನಿ ಬಕ್ಕ ಪೀತಿ ನಡು ಅಯ್ಯೋ ದೇವ ಟೀ ತಿಂದ್ರೆ ಯಾರು ದಾದ ಲಾಯ ಮಾರಾಯ ಅಂಚತ್ತು ಬಕ್ಕ. ಪೀ ಪಂಡ ಪರ್ಂದ್ ದೇವರ ಈ ಡಾಕ್ಟರ್ ನಾಗಲ ಕೋಡ್ ನಂಬರ್ ಬುಜ್ಜು ಮಾರೆ ಸರಿ ಡಾಕ್ಟರ್ ಯಾನ್ ಬರ್ಪೆ ಆಬಾ ವರ ಪೋಲೆ ಅದೇ ಡಾಕ್ಟ್ರೆ ಹಾ. ಎನ್ನ ಉಂಟು ನತಿ ಉಂತುನು ಮಾರೆ ಈ ವರ ಪೋಲೆ ಮುಂದೆ ಬರ್ಪ ಡಾಕ್ಟ್ರೆ ಹಾ ಪೋಲೆ ಡಾಕ್ಟ್ರೆ ಅಂದತೆ ఆయన ಉಂತ್ವತೆ ಉಂಟು ಮಾರೆ ಇಜ್ಜಿನ ಆಯ್ನೆ ಉಂಟು ಬಿಡು ನಂಕದಾನಿ ಪೋಯದ ಇಂದ ಸಾಧನ ಶಬ್ದ ಅರ್ಪುಂಡೆ ತೂಲಗೆ ದಾದ ತೂಲಗೆ ಒಲ್ಪಯಿ. ಸಿಗಲೇ ಬಿಡು ಶಬ್ದ ಅರ್ಪು ಉಪ್ಪಿ हेलो हेलो हाँ हमारा बम्बई में मरमपुर तफानी है हाँ मैं अभी इधर आ गया हाँ वो थोड़ा कैमरा डालो हाँ ओके हाँ अभी शुरू करता हूँ हमारा प्रोग्राम अभी शुरू होएगा हाँ रेडी अंते पूरा रेडी उंडते ಹಲೋ ನಮಸ್ಕಾರ ವೀಕ್ಷಕರೇ ಯಾನ್ ನಿಗಲ್ನ ಮೋಕೆದ ಸಂಕೇತ್ ಕುಲಾಲ್ ಫ್ರಮ್ ಟೋಯಿಂಕಾ ಎಂಕಲ್ನ ಪುದಾರ್ ಕೇನ್ನಗ ನಿಗಲೆ ವಿಚಿತ್ರ ಪುನತ ಚಾನಲ್ದ ಎಂಕಲ್ನ ಪುದಾರೆ ಅಂಚನ ನನ್ನ ಸ್ಟೋರಿ ಎಂಚ ತುಲೆ ಇನಿ ನಮ್ಮ ಸಾಧನೆ ಮಂದಿನಗಳು ಮಸ್ತ್ ಜನ ಉಲ್ಲೇರು ಈ ಸಾಧನೆದ ತಾದಿಡು ಏರ್ ಪೂರ ಉಲ್ಲೇರು ಇನ್ನಿತ ಸಂಜಿಗೆ ನಮ್ಮ ಫೇಮಸ್ ಡಾಕ್ಟರ್ ತಿಮ್ಮಪ್ಪಣ್ಣೆ ತೊಲೆ ಆರು ಪೂಜಿ ನಾಗನೆ ಗೊತ್ತಾಪುಂಡು ಆರು ಏತ್ತು ಬಿದ್ದಿಲ್ಲೇರಂದು ತೊಲೆ ಆರ್ನ ಪರಿಚಯ ಮಲ್ತು ಕೊರ್ಪೆ ಡಾಕ್ಟ್ರೆ ನಮಸ್ಕಾರ ವೀಕ್ಷಕರೇ ತೊಲೆ ನಮಸ್ಕಾರ ತೊಲೆ ವೀಕ್ಷಕರೇ ನಮಸ್ಕಾರ ತೊಲೆ ಏನ ಚಾನೆಲ್ ದರ ಐಕ ಚೂರು ಅರೆ ನಂತುವರೆ ಬೈದಿನ್ ಮರೆಯ ಉಲಾಯ್ಕೊನೋ ದೀಲ ಬಂಡ ಮ್ಯಾಲಿ ಬಾಡ ನಮಸ್ಕಾರ ನೀನೆ ಅತ್ತಿ ಹಾ ಈರಮಾನ ಡಾಕ್ಟರ್ ಯಾನ್ ಆರೆಂದು ಡಾಕ್ಟರ್ ಎನ್ನಿನ ಅತಿ ಇರೆ ನಾನು ತೂವನ ಕಲ್ದಿನ ಕಲ್ಲಕ್ಕ ತೋಜು ಇರೆಲ್ಲ ಅಂದಾಜ ಪೂಜ ಒಂದೆನ್ ತುಂಡೇರೆ ಡಾಕ್ಟರ್ ಲಕ್ಕ ತೋಜು ನಮ್ಮ ಯಾನ್ ಆರ್ನ ಸಾಲು ಆರು ಮಲ್ಪುನ ಮರ್ಜಿಗೆ ಯಾನ್ ಎನ್ನು ದೊಡು ಬಕೆ ಏನೇ ಇರ್ ನರಕ ದಾನಿ ನಿಕ್ಲಿಂಚಿ ದಾನಿ ಅತ್ತು ಎಂಕಲಿ ಇತ್ತೆ ದಾಲ ಬೇತೆ ಪ್ರೋಗ್ರಾಮ್ ಇದ್ದತ್ತೆ ಆಯ್ಕೆ? ಅಂಚ ಮಹಾನ್ ಡಾಕ್ಟರ್ ಒಂಚೂರು ತಯಪಾಗ ಬಂದು ಆ, ಹಾ, ಇತ್ತೆ ಈರ್ನ ಬಗ್ಗೆ ಜನಕ್ಲೆ ಸಾಧನದ ಬಗ್ಗೆ ತಯಪೋಡು ಅತ್ತಿ ಚಾನೆಲ್ ದರ ಹಾ ಇರು ಚಾನೆಲ್ ದರ ಬಂಡರತಿ ಅಂದು ಇನ್ನು ಕ್ಯಾಮರಾ ಉಂಡು ಮುಲ್ಪ ಇತ್ತೆ ಎನ್ನ ಕೆಮರಾ ಕ್ಯಾಮರಾ ದೇಕೋ ಅವಲೊಂಜಿಯೆ ಹಾ ತುಲೆ ಅವ್ ಲೆಫ್ಟ್ ತುಲೆ ಕುಡಂಜುಂಡು ಹಾ ಅಂಚೆನೆ ರೈಟ್ ಇಡು ತುಲೆಗೆ ಅವಳೊಂಜುಂಟು ಹಾ ಅವಲೊಂಜಿ ಅಲ್ಪ ಅಲ್ಪ ಕೆಮರಾ ಉಂಡು ಎಂಕಲ್ನ ಅತ್ತಿ ಚಾನೆಲ್ ದರ ಹಾ ನನ್ನ ಪಿರೌಡ್ ಉಂಡೆ ದಾದಿ ಕ್ಯಾಮರಾ ಕೆಮರಾ ನಮರ ಪಿರಾರ್ ದಿಜ್ಜಿ ದಾಯೆ ದಾಯ ಪಂಡ ಎನ್ನ ಪಿರೌಡ್ ಕುಜಲ್ ಕಮ್ಮಿ ಉಂಟು ಅಂಚ ಅವು ಎಂಕುಲು ಎಡಿಟ್ ಮಲ್ಪುವ ಅಂಚನೆ ನನ್ನ ಚೂರು ಬಲ್ದು ಮಲ್ಪಾರ ಹಾ ಬೊಲ್ದಿತ್ತಿ ನಾನು ಕಪ್ಪುಲ ಮಲ್ಪ ಕಪ್ಪಿತ್ತಿ ನಾನು ಬೊಲ್ದಲ ಮಲ್ಪ ಎಂಕುಲು ಇದಾದ ಬಾಲಿವುಡ್ ಹೀರೋಯಿನ ಮಾರೆಯ ಇಂಚಿ ಬಲ ಮಾರೆ ಸಾಧನೆ ಕೇಂದ್ರ ಬೇದಿರ್ ಬ್ಯಾಚ್ ಹೊರೆ ಪಟ್ಕೊಂಡು ತೀರದೊಳ ನೆರ್ಪಿನಿ ಅತ್ತೆ ಡಾಕ್ಟ್ರೆ
ಇರ್ನ ಸಾಧನೆದ ಬಗ್ಗೆ ದಾಲ ಪನೋಲಿಯ ಜನಕ್ಲೆ ಪುರ ತುಲೆ ಮೇರ್ನ. ಈ ಸಾಧನೆ ಪನ್ಪಿನುಂಡತ ಸಾಗರಿತ್ತಿಲಕ್ಕ ಎನ್ನ ಸಾಧನೆ ಉಂಡತ ದಾಲ ಸುಮಾರು ಸಾಧನೆ ಅನ್ನೆ. ಪನ್ಪಿಲಕ್ಕೆ ಮೇರ್ನ ಸಾಧನೆ ಉಂಡತಿ ಅಲ್ಪ ಅಲ್ಪ ಉಂಡು ಎಂಚ ಬಂಡ ಅಲೆ ಅವಳೊಂಜಿ ಬಾಲೆ ಬುಲ್ತಂದತೆ ಅಂದು. ಅವಳ ಮೇರ್ನೇ ಏನಿ ಸರಿ ಪನ್ನವೇನು ಅಂಚತ್ತಿ ಆರು ಅವ್ ಬಾಲೆಗೆ ಹುಷಾರಿತ್ತಜಿ ಹಾ. ಅವೇನ್ ಸಮಮಲ್ಲಿ ನೇರಿ ಓ ಅಂಚನೆ ಮಗ ಒಕ್ಕಡೆ ಅಂದೆಂದರೆ ಈ ಸಾಧನೆ ಮನ್ಪುನ ಸುಲಭ ಅತ್ತಿ ಹಾ. ಮಸ್ತ್ ಬಂಗೋಣ್ ಅಂದು. ಇತ್ತೆ ಆ ಮಂದಿನ ಸಾಧನೆಗೆ ಲೆಕ್ಕನೆ ಇಜ್ಜಿ ಹಾ. ಅಂಚದು ಇಕ್ಕಲೆ ಇತ್ತೀನ ಎನ್ನ ಸಾಧನೆ ಪೂರ ತೋಜಾಗೋರು ಅನ್ನಾನು. ಯಾನ್ ಸಾಧನೆ ಇನಿ ಕೊಡಷ್ಟು ಮನ್ಪರೆ ಶುರು ಮಂದಿನ ಹಾ. ಈ ತೆಲ್ಲೆಪ್ಪನ ಸಾಧನೆ ಮನ್ಪರೆ ಅಂದೆ. ಅಂದಿ ತುಲೆ ಯಾನೊಂಜಿ ಐನ್ನೆಟಿತ್ತೆ ಹಾ ಅದಾಗ ಎನ್ನ ಅಮ್ಮೇರೆಗೆ ಜೋರ್ ಕೆಬಿ ಬೇರೆ ಬತ್ತಿ ಅಂದೆ ಹಾ ನೀರೇನು ಮಕ್ತಾರು ದಾಲಿ ಜದಗನೆ ಎನ್ನ ಸಾಧನೆ ಸುರಾತನ್ ಗೊತ್ತಾಂಡೆ ಅಂದೆ ಯಾನ್ ಸೀದಾ ಸೊಸೈಟಿ ಹೋಯ್ನಿ ಹಾ. ಅರ್ಧ ಲೀಟರ್ ಚುಮ್ನೆಣ್ಣೆ ಬಸ್ ಹಾಕ್ತೀನಿ ಅರೆನ್ ಬಗ್ಗಾಯ್ನಿ ಹಾ. ಕೆಬಿಕ್ ಮೈತಿ ಅಯ್ಯ ಕಡ್ಡಿ ಕೀರ್ನಿ ಇತ್ತು ಬರ್ನಿ ಏನಿ ತೂ ನಿನ್ನ ತಿಗಲೆ ಕೊಡು ಹೋಮರಿ ಅತ್ತಿ ಡಾಕ್ಟ್ರೆ ಹಾ. ಒಂದು ಪುರ ಬುಡ್ಲೆ ಹಾ ಬೇತೆ ದಾಲ ಇತ್ತೆದ ಪನ್ಲೆ ದುಂಬುದ ಪುರ ಬಂದು ದಣ್ಣಕ್ಲೆ ಪುರ ಇಷ್ಟ ಪುಜಿ ಅವು ತುಲೆ ಐತೆ ಎನ್ನೋಡು ಯಾನ್ ಆತಿಗೆ ಇನ್ನೋಡು ಆ ನಮೂನಿ ಸಾಧನೆ ಮಂದಿನಿ ಇತ್ತೆ ಏತು ಮಂತುಪ್ಪಯ ಎನ್ನಲೆ ಅದೇ. ಇತ್ತೆ ನಿಕಲ ವೀಕ್ಷಕಲಿಗೆ ಎಂಕಲ ಸಾಧನೆ ತೋಜಾಕೊರು ಅನ್ನಾನು. ಆತಿ ಹಾ. ಆತೆ ಅದೇ ಹಾ. ತೋಜಕಪ್ಪ ಐಕದಾದ ಅವಡು ಎಂಕಲು ಉಪ್ಪುನೆ ಐಕೆ ಅನ್ನಾನು. ಮಿನನತ ಹಾ. ಏ ಮಿನನತ ಓ ಮಾರಾಯ ಉಲಾಯ್ಪೋದೊಂಜಿ ಒಂದು ನಮ್ಮ ಬೀಬಾಸಲ ಪೋ ಪೋ, ಪೋ. ಬಿ ಕಣಪ್ಪೆ ಓ ಎದಾ ತುಂಡಲ ಪಂದವಂ ಪೋಪೆ ಮಾರೆ ಕೂಡ ಮೊಬೈಲ್ ಆನೆಲೆ ಮೆಸೇಜ್ ಮಾಡ್ಬೇನ ಪೊನ್ನುಲೆ ಮೆಸೇಜ್ ಮಾಡ್ಬೇನ ಅತ್ತಿ ಡಾಕ್ಟ್ರೆ ಹಾ ಏನಿ ಬಿ ಪಂಡದಾದ ನಿಂಗೆ ಗೊತ್ತಾಯ್ತು ಬಿ ಇದಕ್ಕಿಂತ ಸಾಧನೆಲೆ ತೋಜವನ್ ಬರ್ಚಾ ಹಾ ಎಂಕಲ್ನ ಸಾಧನೆ ಪುರಪ್ಪನ ಅವೇ ಬೀಟ್ ಅಂದೆ ಹಾ ಹಾ. ತೂಲೆ ಇತ್ತೆ ಕನ್ಪೆ ತೂಲೆ ಕನ್ಪೆ ಡಾಕ್ಟ್ರೇ ಇಂದಲೇ ಇರೇನ ಬಿ ಡಾಕ್ಟ್ರೆ ಹಾ ಬಿ ಪಂಡ ಬಾಲ್ದಿಯಾ ಇತ್ತೆ ಈರುಂದೇನು ಬಾಲ್ದಿ ಅಂತ ಚಲ್ಲು ಮನ್ಪುನ್ ಬರ್ಚಿ ಹಾ ಎನ್ನ ಈತ್ ಮಾತ ಮಲ್ಲ ಸಾಧನೆ ದಾದಿ ಉಂದುವೆ ಬಾಲ್ದಿ ಅಂದೆ ಬೊಕ್ಕ ಏನಂದೆಂದರಿಯೇ ಇತ್ತೆ ಇರ್ ಬಾಲ್ದಿ ತೂದಿರೇನ ಚಲ್ಲು ಮನ್ಪುನ ಹಾ. ಯಾನ್ ಬೇತೆಕಲ್ನಕ್ಕ ಬ್ಯಾಗ್ ಪರ್ಸ್ ಪೂರ ಪಸೋದು ಟೈಮ್ ವೇಸ್ಟ್ ಮನ್ಪುದು ಗೊತ್ತಾನತೆ ಅಂದೆ ಪೋಪಿನಿ ಉಂದೆಟೆ ಗೆಪ್ಪುನು ಮರ್ದು ಕೊರ್ಪಿನಿ ಬರ್ಪಿನಿ ಪೋಪಿನಿ ಕೊರ್ಪಿನಿ ಬರ್ಪಿನಿ ಏನೇ ಕೊರ್ಪುಂಡು ಮರ್ದಿ ಹಾ ಅತ್ತಿ ಹಾ. ಇರ್ನ ಸಾಧನದ ಆಯ್ತು ಉಲೈತಿನ ಪುರ ತೊಯಪ ಹೋಗ್ಯಾರ ಜನಕ್ಲೆ ತುಲೆ ವೀಕ್ಷಕರ ಕಾತುನೇರ್ ಅಯ್ಯೋ ಕೆಮಾರ ಒಂಚೂರು ಝೂಮ್ ಮಲ್ಪ್ಲೆ ಬರ್ಪುಣತೆ ಆ ಬರ್ಪುಂಡು ಅವೇ ಇತ್ತೆ ನಾನಿಕಲೆ ಸಾಧನೆ ಅದೇ ಅಂದ್ ನಿನ್ನತ ಕೆ ಗೆಪ್ಪು ಕೇನೆ ಹಾ ಇದಿಪ್ಪೆ ಓ ನೀನ ನಿರಿನಾಟ್ನ ಕೇಕ ಗೆಪ್ಪು ಮರೆಯ ಡಾಕ್ಟ್ರೆ ಏನೇ ಕೇ ಬಣ್ಣ ಕಾಯಿ ಮುಂಚಿಯಾ ಅವು ದೃಷ್ಟಿ ರೀತಿನ ಕಾಯಿ ಮುಂಚಿ ಮಾರೆ ಅವನ್ ಸೈಡ್ ಇದಿಲ್ಲ ನಮ್ಮ ಕೇಗೆಪ್ಪು ಓ ಅಂದತಿ ಓ ಡಾಕ್ಟ್ರೆ ಒಂದು ದಾದೆ ಪುರ ಅವು ಆಯ್ನ ಅಮ್ಮೇರ್ನ ಕೋಮನ ಆಯ್ನ ಉಂಗರೆ ಕಟ್ಟಿ ಮಾರದಿ ಎಣ್ಣಮ್ಮೇರ್ನೇ ಅವಡ ಈರ್ನಮ್ಮೇರ್ನ ಒಂದ ಸೈಡ್ ಧೀ ಮಾರೆ ಅವನ್ ನಮ್ಮ ಕೇಗೆಪ್ಪೋರ ಕೇತೋ ಜಲ ಎಕ್ಲೇನ್ ಪೂರ ಪಸಂದ್ ಆಯ್ತು ಹಿಂದೆ ಹಾ ಡಾಕ್ಟ್ರೆ ಕೇ ಬಣ್ಣ ಕತ್ತಿ ಐತೆ ಇರು ಇತ್ತೆ ಕತ್ತಿನ ಸಸಾರ ಮನ್ಪುನೆ ನೀನಂದೆಂದರಿ ಕತ್ತಿ ಬಂಡ ಇತ್ತೆ ಎಂಕ್ ತುಲಿ ಬೇತೆ ಡಾಕ್ಟರ್ ನಕಲಕ್ಕ ಕಿಂಜ ಕತ್ತೇರಿ ಬಸೊಂದು ಅವನ್ ಕುತ್ತದು ಆಪರೇಷನ್ ಪುರ್ಸೋದಿಚ್ಚಿ ಎಂಕಲ್ಲ ಆತ್ಮತ ಪೂರ ಪನ್ವೇರು ಕತ್ತಿಡು ಕನಕ್ ಕಡ್ಪೇರು ನೀರುಳ್ಳಿ ಕಡ್ಪೇರು ಮಾಸ ಕಡ್ಪಾರ ಯಾನಂಚತ್ತು ಬುಕ ಎನ್ನಡೆಗ್ಲ ಪೇಷಂಟ್ ನಕ್ಲಿ ಬರ್ಪೇರು ಡಾಕ್ಟ್ರೇ ಆಪರೇಷನ್ ಅವಡು ಬತ್ತಿನಕಲೆ ನಡ್ಡ ಜೇಬ್ಡವನು ಕತ್ತಿಡು ಪಾಡ್ನು ಬಿಚ್ಚ ದಾದೆ ಡಾಕ್ಟ್ರೆ ಈರು ಆಪರೇಷನ್ ಮಲ್ಪೋರ ಅತ್ತು ಗುಜ್ಜೆ ಗಡಪುನ ಈರು ಅವಳು ಇತ್ತಿನ ಲಕೋಂ ಪೋಯಡ ಆಪರೇಷನ್ ಅವಳೆ ಜೆತ್ತಡ ಕುಜ್ಜನೆ ಬಿಚ್ಚ ದಾದೆ ಡಾಕ್ಟ್ರೆ ನನ್ನಲ ಬೇತದಾಲ ಸಾಧನೆ ಉಂಡ ಇರ್ನ ಒಂದು ಪೂರ ಟ್ರೈಲರ್ ಪಿಕ್ಚರ್ ನನ್ನ ಬರೋಡು ಉಂದಿತ್ತೆ ಟ್ರೇಲರ ಬಕ ಏನಂದೆಂದರಿ ಇದು ಇರಗಿತ್ತ ನೆಕ್ಸ್ಟ್ ಜತೆ ಹಾ. ಇನ್ನೇನತ್ತ ಜಿ ಗೆಪ್ಪು ಏನೇ ಜಿಯೇ ಹಾ ಜಿ ಈ ಪಂಡ ದಾದಿ ಚೀಪಂಡ ಇದು ಅರ್ಜೆಂಟ್ ಏನ ಅನ್ಕೊಂಡು ಉಂತ್ಲೆ ಬರ್ಪುಡವು ಕಂಡ ಒಂದು ಗರ್ನಲ್ ಗರ್ನಲೆ ಹಾ ಅತ್ತೆ ಡಾಕ್ಟ್ರೆ ಆ ಗರ್ನಲ್ ದಾಗಿ ಉಂತ್ಲೆ ಇರ್ ತೂದುಪ್ಪಾರ ಸಾಮಾನ್ಯದ ಗರ್ನಲ್ ಮತ್ಮೇರ್ ದಕ್ವೇರು ಅವಲ್ ದಕ್ವೇರು ಮೂಲ್ ದಕ್ವೇರು ಏನೇ ಎಂಗೊಂಜಿ ರಿಪೋರ್ಟರ್ಗೆ ಮರ್ಯಾದೆ ಇಚ್ಚ ಮಾರ ಯಾ ಹೋಗತ್ತೆ ಯಾನಿತ್ತೆ ಈ ನಂದು ಪನೊಂದಿಲ್ಲ ತೀರ್ ನಟುಟ ಹೌದಾಯಿ ಕೆನ್ನುದಾಯಿ ಪನ್ಪುದೇನೆ ಪನ್ಲೆ ತುಲೆ
ಒಂದು ಕರ್ನಾಲ್ ದಾಯಕ್ಕೆ ಎನ್ನತ್ತೀರಿ ಹಾ. ಇದೇ ಕಿಡ್ನೀರ್ ಕಲ್ಲಾಪಿನ ಕಲ್ಲ ಗೊತ್ತು ನಾ ಕಿಡ್ನೀರ್ ಕಲ್ಲಾಪಿನ ಕೇಂದರ ಕೇಂದೆ ಕೇಂದರತಿ ಅಕಲೆ ಪಡ್ಕೆ ಬರೆ ಸನ್ನಿ ಬರ್ಪಿನ್ ಕಿಡ್ನೀರ್ ಕಲ್ಲ ದಾಲೇಜಿ ತುಲೆ ಬರ್ಪೆ ಡಾಕ್ಟ್ರೆ ಕಿಡ್ನೀರ್ ಕಲ್ಲಾತಲೆ ಬರ್ಪಿನ ಕಲೇನು ಯಾನಿದ್ದ ಬೇತ ಕಲ್ಲಕ್ಕೆ ಹೆಂಕ್ ಮಿಷಿನ್ಗೆ ಎಪ್ಪುನು ಮೂಲಿಕೆ ಕೊರ್ಪಿನ ಅವು ಪೂರ ಪುಸ್ತಕ ಟೈಮ್ ವೇಸ್ಟ್ ಎನ್ನ ದಾಲೇಜಿ ಬತ್ತಿನ ಕಲ್ಲ ಬಂಜಿ ಕಿಂಕುನು ಅಕಲ ಆ ಪನ್ಪೆರತೆ ನೆಕ್ಕು ತೂ ಕೊರ್ಪಿನಿ ಬಾಯ್ ತುಲೆ ಪಾಡು ಸೀದಾ ಪೋಪುನು ಕಿಡ್ನಿ ಇತ್ತಿನ ಕಲ್ಲು ತಾಗುನು ಡಾಕ್ಟ್ರೆ ಆಯ್ ರಂಚ ಪುಡತ್ತಾಡಾಯ್ ಒರಿವೇನಿ ಎಂಕಾಯ್ ಒರುವೇನ ಬುಡ್ಪೆ ನಾವು ಬೊರ್ಚಿ ಮಾರಾಯ ಆಯ್ ಬೈದಿ ನಿನಕ್ಕೆ ಕಿಡ್ನಿದ ಕಲ್ಲು ದರ್ಪಾರೆ ಎಂಕ ಕಲ್ಲು ದರಿಂದ ಡಾಕ್ಟ್ರೆ ಹಾ ಎಂಕಲೆ ಪೊರ್ತಾನ್ ನನ್ನ ಪೇತಾಲ್ ಸಾಧನೆ ಈ ಸಾಧನೆಗೆ ನನ್ನ ಬರ್ತಿದಿಂಚ ಬರ್ತಾನೆ ಉಂತ್ಲೆ ನನ್ನಲ್ಲಿ ಉಂಡು ಸಾಧನೆ ಉಂಡು ಇನ್ನತ ಹೀಗೆ ಡಿ ಎ ಹಾ ಡಿ ಪಂಡದಾದಿ ದುರ್ಸೆ ಏನ ದೀಪಾವಳಿ ಅವನುಂಡೆ ಇಂದಲೇ ಇರಿನ ಡಿ ದಬ್ಬಣ ದಾದೆ ಒಂದು ದಪ್ಪನ ಚಪ್ಪಲ್ ಪುಲ್ಲರ ಬೈದಿನೇ ನಿಗುಲು ಚಪ್ಪಲ್ ಈರ್ ದಬ್ಬನೋಡು ಚಪ್ಪಲ್ ಬೋಲು ನಂದಿಂದರ ಹಾ. ಈರೊಂದು ಚೂರು ತಿಂಕ್ ಮನ್ಪ್ಲೆ ಎಕಡೋಲ ఆయన ಅಡ್ಡ ಜಬ್ರ ತಿಗಿತಜ ಅಂದ ಅವನ್ ಇರ್ ನಮ್ಮೇರ್ ಬೋಲ್ವೇರ ಏನೇ ಡಾಕ್ಟರ್ ಹೆಂಗೋಯ್ ಮರ್ಯಾದೆ ಇದ್ದ ಮಾರೆ ಪೋಪೆ ತೆಗಿಲ ನಡು ಈನೆಕ್ಕೆನ್ನು ಪನ್ಪುಜನ ಪನ್ಪೆ ಉಂತಲೆ ಇದ ಕಿನ್ನ ಸೂಜಿ ಬಸ್ ಒಂದು ಏತ್ ಬರ್ತಿಯೇ ಪೊಲ್ಲುನು ಬೇರಿಯೇ ಪೊಲ್ಲುನು ಆತ್ ಬರ್ತು ಹಾ. ಮುಂದೇಟು ದಾಲೆಚ್ಚಿ ರಡ್ಡು ಸುತ್ತು ಕಟ್ಟಬಾಡ್ನು ಕಡುಪುಡು ಡಾಕ್ಟ್ರೆ ಆಂಡೆ ಹತ್ತು ನನ್ನದಾಲ ಉಂಡಪ್ಪ ಉಂಡು ಉಂತ್ಲೆ ಇರ್ ಅರ್ಜೆಂಟ್ ಮಾಡ್ಕೊಡ್ತೀನಿ ನನ್ನಲ್ಲ ಉಂಡು ಏನನಾತ ಸಿಪಿಗೆ ಎಪ್ಪು ಸಿ ಪಿ ಬಿಪಿ ಬಣ್ಣದಾದೆ ಸಿರಪೆ ಇರಪ್ಪು ರೆಜ್ಜಿ ಮಾರೆ ಡಾಕ್ಟ್ರೆ ಹಾ ಇಂದಲೇ ಸಿ ಪಿ ಹಾ ಎನ್ನಂಚೂರು ಮೇಕಪ್ ಹಾಲಣ ಐಕೆ ಮೇಕಪ್ ಮಂತ್ ಬರ್ತೆ ಅವೇ ಓ ಪಸಂ ಪೋ ಉಲೆ ಪೋ ಬೆನ್ಯ ಪೂರ ನೆಕ್ಕೆ ಬಾಡಿಯಡ ಬೊಕ್ಕ ಒಡೆ ಇಲ್ಲ ಮುಂದು ಪೂರ ಬರ್ಪುಜಾತೆ ಡಿವಿಡ್ ಆಯ್ತು ಅವು ಬರ್ತೀವಿ ಕಟ್ಟು ಅಪುರಗೆ ಪೋರ ಇತೆರೆಗೆ ನಾ ಸಿಪಿ ಅತೆ ಸಿಪಿ ಬಂಡಾಲೆ ಉಂಡೆ ಸಿಪಿ ಹಾ ಸೈಕಲ್ ಪ್ಯಾಚ್ ಅಂದೆ ಹಾ. ಯಾನು ಅಂತ ಪೋಡಿಯ ಪನ್ನೆ ಸೈಕಲ್ ಪ್ಯಾಚ್ ಇತೆ ಉಂದು ಇನೇ ಗೊತ್ತಾನ ಇರೆಗೆ ಹೆಂಗಿನೇಕು ಗೊತ್ತಾಯ್ತು ಪಣ್ಣ ಗೊತ್ತಾವು ಮೊಕಲ್ನ ಗುರ್ತೊಂಡೆ ಅಗಲ್ಲ ಗುರ್ತಾವ ನೀನು ಎರೆಗಿಂದು ಒಂದು ನಮ್ಮಲ್ಲ ಅವೇನಾ ಅಂದತ ಇತ್ತೀಚೆ ಯಾನ್ ಸಂಡೆ ಚುಚೂರೆ ಪಾಂಡು ಅಂಚ ಒಮ್ಮಲೇಜಿ ಚುಚೂರು ಕೆಲ ಉಪ್ಪಯೆ ಕಾಂಡೆಲ್ಲ ಹಾಕದು ಕೂಲ್ದೆಕ್ಕುಲ್ ನೈಟಿ ಅಂದೆ ಮೂಕು ಮುಟ್ಟ ಬರ್ದು ಬರ್ಪೆಟ್ಟು ಡಾಕ್ಟ್ರೇ ಬರ್ದು ಕರ್ಲುಡು ಹೊಟ್ಟೆ ಬೂರ್ದುಂಡು ಬರ್ದು ಕರ್ಲುಡು ಹೊಟ್ಟೆ ಬೂರ್ದು ಅಕಲೇನ್ ದಾಲೆಚ್ಚಿ ಎಂಕಲ್ನ ಕೇಟು ತಿಗುಪುನು ಕರ್ಲಿಗೆ ನೆಟ್ಟು ಪ್ಯಾಚ್ ವಾಡ್ನು ಟೀಟು ಕೊಲ್ಲುನು ಕಡಪು ಆಂಡೆ ಒಟ್ಟೆ ಹ್ಯಾಪಿನಿ ಇರು ಎನ್ನಾರು ನೆಟ್ಟು ಗುಂದು ಪೂರ ಪೋಪುನ ಅಂಚಪುರ ಆಪು ಯಾನ್ ಪೋಪೆ ಡಾಕ್ಟ್ರೆ ಒಡೆ ತಾಯಿ ಮಲ್ಪುಂಡೆ ಮುಲು ಆ ತಾತ ಮಲ್ಪುನಿ ಮೇರ್ನ ಸಾಧನೆ ತೋಯಪೋಂತೀನಿ ಸಾಧನೆ ಆ ಎಂದ ಸಾಧನೆ ಇಂಟ್ರು ಮಲ್ಪುನಿ ಆ ఆయన వాఘర్పతి ఇంటర్ మలుపు మారాయి ఆ ఏర్ మారే ఆయన డాక్టర్ ఏర్ బండి మారే ಎನ್ನ ಇಲ್ಲಕೈತಲ್ ದಾಕ್ಲ ఆయన ಡಾಕ್ಟರ್ ಬಂದು ಎನ್ನ ಮರ್ದು ಗಿಡ ಕಟಬಿಟ್ಟು ಏರ್ ಮಾರೆ ಯಾನ್ ಒಂಜಿ ಮರ್ದುಕು ಬತ್ತ ಮಾರೆ ಎನ್ನ ಬಂಜಿ ಬೇನೆದಕ್ಕೆ ಬಂಜಿ ಬೇನೆ ಕೊರ್ಪಿನ ಮರ್ದುಕು ಮಾರೆ ಬಂಜಿನ ಅಲೆಕ್ಕೆ ಕೊರ್ಪಿನ ಮರ್ದು ಕೊಡ್ತೆ ಮಾರೆ ಏರ್ ಗೊತ್ತುಂಡೆಯ ಏರು ನಮ್ಮ ಬೆರ್ಲಕ ಆಸ್ಪತ್ರೆ ಕಂಪೌಂಡರ್ ಆದಿತ್ತೆಯ ಐದು ಬೇಲೆಡ್ ದೆತ್ತಿ ಬೊಕ್ಕ ಇಂಚೆನೆ ಮರಲೆಲ್ಲ ಕಾದಿ ಇದು ಮೂಲ ಬತ್ತ ಮುನ್ಮಾಲ್ತು ಕುಲ್ದೀನಿ ವೆಂಕಾಯ ಬೀಪಂದು ಬಕೆಟ್ ಇಡು ಕಾಯಿ ಮುಂಚಿ ಬೊಕ್ಕಾಯಿನ ಗರ್ನಾಲ ಪೂರ ಪಿದೆ ಬನ್ನಗನೆ ಕಂದ ಜಾತೋಡು ಬೊಕ್ಕ ನಿಖಿಲ ಎಂಚಿನ ರಿಪೋರ್ಟರ್ ನಗ್ಲು ಪಕ್ಕಡೆ ಏ ಅಂಚ ಮನೋಟಿ ಪೂರ ಲಂಚ ಉಪ್ಪುಗೇರು ಪೂರಗಳ ಅಂಚಪ್ತೇರು ನಿಖಿಲ ಇಂಚನತೆ ಖಾಲಿ ತುಲ ಬೋರ್ಡ್ಲ ಐತಿ ದಾಲಜ್ಜಿ ಕ್ಲಿನಿಕ್ ದಾಲಜ್ಜಿ ನಿಖಿಲ ಒಂಜಿ ದಾಲ ಒಂಜಿ ಏರ್ಲ ಒಂಜಿ ಸಾಧನೆ ಮಲ್ತೇರು ಪಂಡು ಪಕ್ಕ ಬಾರ್ಬಾರ್ ಕ್ಯಾಮರಾ ಎಲ್ಲ ಉಂದುಲ ಪತ್ತೊಂದು ನೀವು ನಮ್ಮ ಕುಡ್ಲಾಟ ಏತೋ ಜನ ಉಲ್ಲೇರು ಸಾಧನೆ ಮಲ್ದಿನಾಗ್ಲು ಆಗ್ಲೇನ್ ಪೂರ ನಿಖಿಲ್ ಏನ್ ಪೂಜಾರು ನಿಖಿಲ್ ತೂಪಿಂದುಲ ಕಲ್ವಾ ವಲಾಂಡಲ ನಿಖಿಲ್ನ ರಿಪೋರ್ಟ್ ನಾಗ್ಲು ಎಂಕ ಬಾರಿ ಕಣ್ಣುಂಡು ನಿಖಿಲ್ನ ರಿಪೋರ್ಟ್ ನಾಗ್ಲ ಮಿತ್ತು ಆದೆತ್ತ ತುಲ ಅದೇ तूला नाना बार तुला तूला नाना बार अच्छे ओ भैया वो कैमरा को बंद करो नहीं तो इधर मारेंगे बंद करो ನಾನು ಐತೆ ಓಡ ನಮ್ಮ ಜನಕ್ಲೆಗ್ಲ ಭಾಷೆ ಅಜ್ಜಿ ಒಂಜಿ ಕಾಲಿ ತುಲೆ ಮಲ್ಲ ಡಾಕ್ಟರ್ ನಾಗ್ಲು ಇಂಚ ರೇಟ್ ಬಾಡು ಬಂಜಿವೇನ ಗೀತ್ ತಿಗಲವೇನ ಗೀತ್ ನೆಕ್ಕಿ ಇತ್ತು ಐಕ್ ಬಂದು ಅಂಡ ಅವೇನ್ ಜನಕ್ಲವೇನ್ ತೂದು ಕಮ್ಮಿ ರೇಟೆಡ್ ಓಲ್ ಏರ್ನೊಂಡು ಅಡೇಗೆ ಬಲ್ಪುನು ಆಗು ಡಾಕ್ಟರ್ ಅಂದತ್ತ ಅವ್ವ ಉಂದ ದಾಲಕ್ಕೆ ಅನ್ನೇಜಿ ಒಟಾರೆ ಸೀದಾ ಪೋಪಿನಿ ದಾದ ಒಂಜಿ ಕಾಲನ ಮಾರೆ ಹಲೋ ಎಕ್ಸ್ಕ್ಯೂಸ್ ಮೀ ದಾದಾ ಕ್ಯಾಮರಾ ಉಂಡು
ಏನು ಕ್ಯಾಮರಾ ಕ್ಯಾಮರಾ ನಿನ್ನ ಅಮ್ಮವಳುಂಡು. ಬೆಳ್ಮನ್ ಕುಸಲ್ ಮೊಕಲ್ಲ ಕುಸಲ್ದ ಚಾತುರ್ ಪೆಂಚಾಣಂದ ತೀರ್ಪುಗಾರ ಕೆನ್ನರ್ದು ನಿಕಲಂಜ ಫಾಲೋಅಪ್ ಮಲ್ತಲ್ಲೇ ಪರಿಚಯ. ಎನ್ನ ಪುದರ್ ಗುರುಪ್ರಸಾದ್ ಭಟ್ ನಂದಾಳಿಕೆ. ಗುರುಪ್ರಸಾದ್ ಭಟ್, ಸಂಕೇತ್ ಕುಲಾಲ್ ಬೆಳ್ಮನ್, ಸಂಕೇತ್ ಕುಲಾಲ್, ವಿನೀತ್ ಶೆಟ್ಟಿ ಕಾಪು. ವಿನೀತ್ ಶೆಟ್ಟಿ, ದಿಲೀಪ್. ದಿಲೀಪ್, ವಿಜಯಣ್ಣ. Welcome to the show. Welcome to the temple. Dasanagla Nikalna Bari. Welcome ಅಂತಂದ್ರೆ ನಿಂತುಂಬು ನಾಟಕ ಮಂತಂತಾರೆ ನಿಕಲು ಇಯರ್ಲ ಆ್ಯಕ್ಟಿಂಗ್ ನಾಟಕ ಮಂತದಾರ ಕಾಲೇಜ್ ಅಂಚ ಸ್ಕೂಲ್ ಡೇಸ್ ಅಂಚ ಸ್ಕೂಲ್ ಡೇಸ್ ಪುರ ಅಂಚ ಕಾಲೇಜ್ ಇಡುಪ್ನವಲ್ದೇರಿಗೆ ಕಾಲೇಜ್ ಸ್ಕೂಲ್ ಡೇಸಾ ಅಷ್ಟಿಗೆ ಏನಿಗೆ ಏನೋ ಲೆಕ್ಕ ನಿಖಲ್ನ ಒಂದು ಫಸ್ಟ್ ಟೈಮ್ ಸ್ಟೇಜ್ ಆಂಡ ಐ ಥಿಂಕ್ ಇಟ್ ವಾಸ್ ಅ ಗುಡ್ ಪರ್ಫಾರ್ಮೆನ್ಸ್. ಸ್ಟೇಜ್ ಇದ್ದ ಫಸ್ಟ್ ರೌಂಡ್ಗಳ ಬಲೆ ತಿಲ್ಪಲ್ಲಿ ಫಸ್ಟ್ ರೌಂಡ್ ಇತ್ತನಲ್ಲ, ಐ ಥಿಂಕ್ ಆಯ್ಕತ್ತ ಒಂದು ಗುಡ್ ಪರ್ಫಾರ್ಮೆನ್ಸ್ ಬಂದ್ಮೇಲೆ ಒಂದು ಕಾನ್ಸೆಪ್ಟ್ ಡಾಕ್ಟರ್ನ ನಿಕಲು ಎಡ್ಡೆ ಕಾನ್ಸೆಪ್ಟ್ ಇತ್ತಂದರು ಅಂಚೆನೆ ಮೆಸೇಜ್ನ ಒಂದು ಕೊಡ್ತಾರೆ ಲೈಕ್ ದಟ್ ಆಲ್ಸೋ ಎಡ್ಡೆ ಮೆಸೇಜು ಕರೆಕ್ಟ್ ಮೆಸೇಜು. ಓವರಾಲ್ ದ ಸ್ಕ್ರಿಪ್ಟ್ ಕಾನ್ಸೆಪ್ಟ್ ವಾಸ್ ಗುಡ್, ಸ್ಕ್ರಿಪ್ಟು ಅದೆಲ್ಲ ಸ್ಟ್ರಾಂಗ್ ಇತ್ತು ಜಿ. ಪಂಚಸ್ಲ ಸ್ಮಾಲ್ ಕಿನ್ನೆ ಲೇಸ್ ಅದು ಕಿನ್ನೆ ಪಂಚಸ್ ಇತ್ತು ಅಂಚ ಜೋರ್ ತೆಲ್ಕೆ ಬಜ್ಜಿಲಿ ಬಂದ ಬೋರ್ ಆತು ಜಂಗ್ ಟು ಬಿ ಫ್ರ್ಯಾಂಕ್ ವಿತ್ ಯು. ಗುರುಪ್ರಸಾದ್ನ ಆ್ಯಕ್ಟಿಂಗ್ ಲೈಕ್ ಅಂಡ್ ಬೊಕ್ಕ ಇರ್ನ ವಿನೀತ್ನೆಲ್ಲ ಆ್ಯಕ್ಟಿಂಗ್ ಯು ಐ ಥಿಂಕ್ ಯು ಕ್ಯಾನ್ ಬಿ ಅ ಗುಡ್ ಆ್ಯಕ್ಟರ್, ಗುಡ್ ಬೋತ್ ಆಫ್ ಯು ಆಲ್ ಎಡ್ಡೆ ಆ್ಯಕ್ಟಿಂಗ್ ಬಂದ್ಪದಲ್ಲರು. ಆ್ಯಂಡ್ ಓವರಾಲ್ ಓಕೆ, ಐ ವಿಲ್ ನಾಟ್ ಸೇ ಮಸ್ತ್ ತೆಲ್ಗೆ ಬರ್ತೀನಿ ಮಾತ್ರ ಫಸ್ಟ್ ರೌಂಡಿಗೆ ಇಟ್ಸ್ ಗುಡ್. ಐ ವಿಶ್ ಯು ಆಲ್ ದ ಬೆಸ್ಟ್. ಥ್ಯಾಂಕ್ ಯು ವೆರಿ ಮಚ್. ಮೇಲೂ ಡಾಕ್ಟರ್ ಶಿವಶರಣ್ ಶೆಟ್ರು. ಬೆಳ್ಮಾನ್ ಕುಸಲ್ ವಿಜಯಣ್ಣ ಬಂಡಿ ಲೆಕ್ಕನೇ ಫಸ್ಟ್ ಪರ್ಫಾರ್ಮೆನ್ಸ್ಗೆ ದಿಸ್ ವಾಸ್ ಅನ್ ಆ್ಯಪ್ಟ್ ಆ್ಯಕ್ಟ್. ಸ್ಕೋಪ್ ಆಫ್ ಇಂಪ್ರೂವ್ಮೆಂಟ್ ಪನ್ಪಿನಂಡ ನಿಖುಲ್ ಗುರುಪ್ರಸಾದನ್ನು ಸರಿಟಿ ಯೂಸ್ ಮಂದಿಜಾರ್. ಹಿ ಈಸ್ ಅ ಫೆಂಟಾಸ್ಟಿಕ್ ಆ್ಯಕ್ಟರ್. ಈ ಇಡೀ ಸ್ಕಿಟ್ಟಡ್ ತೋಜದು ಬರೋದು ತಿನ್ನಿ ಗುರುಪ್ರಸಾದ್ನ ಆ್ಯಕ್ಟಿಂಗ್. ಬಟ್ ಗುರುಪ್ರಸಾದ್ ಹ್ಯಾಡ್ ಎ ವೆರಿ ಸ್ಮಾಲ್ ರೋಲ್. ಸ್ಟಾರ್ಟಿಗೆ ಒಂಜಿ ಬತ್ತದು ಎಂಡಿಗೆ ಒಂಜಿ ಬತ್ತೇರು. ಯು ಹ್ಯಾವ್ ನಾಟ್ ಯೂಸ್ಡ್ ಹಿಮ್ ಪ್ರಾಪರ್ಲಿ. ಸೆಕೆಂಡ್ ಸಂಕೇತ್ ಇವ್ರ ವಾಯ್ಸ್ ಇವ್ರನ್ನ ಚೇಂಜ್ ಮಾಡಿ ತೊಗೊಂಡಿರ್ತಾರೆ. ಐಟ್ ಕಾಮಿಡಿ ಬರ್ತಿಚ್ಚಿ ಇವ್ರು ನಾರ್ಮಲ್ ಪಾತಿರ್ದೇ ಕಾಮಿಡಿ ಬರ್ಪುಂಡು. ಅವೇನ ವಾಯ್ಸ್ ಅವು ಚೇಂಜ್ ಮಂತದ್ದು ಇಟ್ ಬಿಕಮ್ಸ್ ಎ ಬಿಟ್ ಇರಿಟೇಟಿಂಗ್ ವೆನ್ ಯು ಕ್ಯಾನ್ ಆ್ಯಕ್ಚುಲಿ ಸ್ಪೀಕ್. ಅವು ಅಂಚ ಪಾತಿರೋಣ ಅಗತ್ಯಲ್ಲ ಎತ್ತಿಚ್ಚಿ. ಆ್ಯಂಡ್ ದಿಲೀಪ್ ಇರೆಗೆ ಈ ರೋಲ್ಡ್ ದೇರ್ ಇಸ್ ಅ ಲಾಟ್ ಆಫ್ ಪ್ಲೇಸಸ್ ವೇರ್ ದೇರ್ ಯು ಕ್ಯಾನ್ ಇಂಪ್ರೂವೈಸ್ ಯುವರ್ ಸೆಲ್ಫ್. ಒಂದುವೇ ಕಾನ್ಸೆಪ್ಟ್ ಪತ್ತೊಂದು ಯು ಕುಡ್ ಹ್ಯಾವ್ ಡನ್ ಇಟ್ ಮಚ್ ಬೆಟರ್ ಇಫ್ ಯು ಹ್ಯಾಡ್ ವರ್ಕ್ಡ್ ಆನ್ ಇಟ್ ಅ ಬಿಟ್. ಪ್ಲೀಸ್ ವರ್ಕ್ ಆನ್ ದ ಸ್ಕ್ರಿಪ್ಟ್ ಬಿಕಾಸ್ ಯುವರ್ ಸ್ಕ್ರಿಪ್ಟ್ ವಾಸ್ ವೆರಿ ವೀಕ್. ನಿಖಲ ಪರ್ಫಾರ್ಮೆನ್ಸ್ ಇತ್ತಂಡಲ್ಲ ಎತ್ತೆ ಎಡ್ಡೆ ಪರ್ಫಾರ್ಮೆನ್ಸ್ ಇತ್ತಂಡಲ್ಲ ಸ್ಕ್ರಿಪ್ಟ್ ಎಡ್ಡೆ ಎತ್ತಜಿಡ ಇಟ್ ವಿಲ್ ನಾಟ್ ಕಮ್ ಅಪ್ ಟು ಎ ಸ್ಟ್ಯಾಂಡರ್ಡ್. ಬೊಕ್ಕ ಒನ್ ಮೋರ್ ಥಿಂಗ್ ವಾಸ್ ಓವರ್ಲ್ಯಾಪಿಂಗ್. ಡಾಕ್ಟರ್ ಪಾತೆರೊಂದು ತೇರು ರಿಪೋರ್ಟರ್ದ ದಿಲೀಪ್ is speaking in between. Overlap. ನಿಖಲಿಗೆ ಡಯಲಾಗ್ ಮರತ್ತು ಬೋತುಂಡ ಅದು ಒರಿ ಅಗತ್ಯಜ್ಜಂದಿನ ಅವ್ಳು ಪಾತಿರೊಂದಿಲ್ಲ ನನಗೆ ಗೊತ್ತಾವಂದಿತ್ತು. ಬಟ್ ರಡ್ಡು ಮೂಜಿ ಕಡೆ ಇಂಚಿನ ಹ್ಯಾಂಡ್ ಒರಿ ಪಾತಿರ್ನಾಗ ಕುಡೋರಿ ಪಾತಿರ್ನು. ದ್ಯಾಟ್ ಶೋಸ್ ದ ಲ್ಯಾಕ್ ಆಫ್ ಪ್ರಾಕ್ಟಿಸ್ ಬಿಕಾಸ್ ದೇರ್ ಇಸ್ ನೋ ಪ್ರಾಪರ್ ಕೋಆರ್ಡಿನೇಷನ್. ಅವೇ ಪ್ರತಿಯೊರಿಗೆ ಪನ್ಪಿನಿ ಯು ಹ್ಯಾವ್ ಟು ಪ್ರಾಕ್ಟಿಸ್. ದಾಲೇಜಿನ 25-30 ಸರಿ ಪ್ರಾಕ್ಟೀಸ್ ಪಂದೆ ಸ್ಟೇಜಿಗೆ ಬರೋಚ್ಚಿ ಒಂದು ಲಾಸ್ಟ್ ಮಿನಿಟ್ ಐನಾತ್ ಮಂತದ ಬರ್ಪಿನ ಯು ಹ್ಯಾವ್ ಟು ಪುಟ್ ಇನ್ ಎ ಲಿಟಲ್ ಆಫ್ ಹಾರ್ಡ್ ವರ್ಕ್. ಸಿ ಯು ಆರ್ ಇಂಟ್ರೆಸ್ಟೆಡ್ ಇನ್ ಥಿಯೇಟರ್, ಯು ಆರ್ ಇಂಟ್ರೆಸ್ಟೆಡ್ ಇನ್ ದಿಸ್ ಕೈಂಡ್ ಆಫ್ ಎನ್ ಆರ್ಟ್. ವೆನ್ ಯು ಲವ್ ದಿಸ್ ಆರ್ಟ್ ಪ್ಲೀಸ್ ಪುಟ್ ಇನ್ ಎ ಲಿಟಲ್ ಆಫ್ ವರ್ಕ್. ಐ ಆಮ್ ನಾಟ್ ಸೇಯಿಂಗ್ ಹಾರ್ಡ್ ವರ್ಕ್ ಬೋಡಂದಿಚ್ಚಿ ಬಿಕಾಸ್ ದಿಸ್ ಇಸ್ ಸಮಥಿಂಗ್ ವಿಚ್ ಯು ಲವ್. ಒಂಚೂರು ಪ್ರಾಕ್ಟೀಸ್ ಮಂತ್ಲಿ ಒಂಚೂರು ಪ್ರಾಕ್ಟೀಸ್ ಮಂತನ ದಿಸ್ ವಿಲ್ ಬಿ ಎ ಡಿಫ್ರೆಂಟ್ ಆ್ಯಕ್ಟ್ ಆಲ್ ಟುಗೆದರ್. ಇಟ್ ವಿಲ್ ಬಿ ಮಚ್ ಬೆಟರ್ ದೆನ್ ವಾಟ್ ಯು ಹ್ಯಾವ್ ಟ್ರೈಡ್ ಟುಡೇ. ಆಲ್ ದಿ ಬೆಸ್ಟ್. ಥ್ಯಾಂಕ್ ಯು. ಡಾಕ್ಟರ್ ಭರತ್ ಶೆಟ್ರು. ನಮಸ್ತೆ. ದ ಕಾನ್ಸೆಪ್ಟ್ಲ ಐಡಿಯಾಲ ಭಾರಿ ಶೋಕಿದ, ಮೆಸೇಜ್ಲ ಭಾರಿ ಶೋಕಿತ್ತು ಅನ್ನ ಪಂಡಿ ಲೆಕ್ಕನೆ. ಸ್ಕ್ರೀನ್ ಪ್ರೆಸೆನ್ಸ್ನ ಇತ್ತಂಡು ನಿಕ್ಲೆ ಮಾತಾಡಲ್ಲ ಸ್ಕ್ರೀನ್ ಪ್ರೆಸೆನ್ಸ್ ಇತ್ತಂಡು. ಬಟ್ ಪಂಚಸ್ ಬೊಕ್ಕಲ ಅಂತೆ
ಡೀಟೇಲಾಗಿ ಪೋಂಡ ಬೊಕಲ ಎಡ್ಡೆ ಹಾಪುಂಡು ಒಂತ ಡೀಟೇಲ್ ಪೋದು ಪ್ರಾಕ್ಟೀಸ್ ಮಾಡ್ತಂಡ ಪೊಟೆನ್ಷಿಯಲ್ ಮಾತಾಡಗಳ ಉಂಡು ನಿಕ್ಲೆಲ್ಲ ಕರೆಕ್ಟ್ ಗೊತ್ತಾವಂದಿತ್ತಂಡು ಯು ಕ್ಯಾನ್ ಡೂ ಬೆಟರ್ ದೆನ್ ದಿಸ್ ಇತ್ತಲ್ಲ ಇಂದಟ್ಲ ಜಾಸ್ತಿ ನೆಕ್ಸ್ಟ್ ಲೆವೆಲ್ ನಿಕ್ಲು ಪೋಪರಿಚೆ ಗೊತ್ತಿಜ್ಜಿ ಪೋಂಡ ಯು ಹ್ಯಾವ್ ಟು ಬೆಟರ್ ದಿಸ್ ಅಪ್ ಒಂಜಿ ಸ್ಟೆಪ್ ಮಿತ್ತು ಪೋಪಲೆಕ್ಕ ಪ್ರಯತ್ನ ಮಾಡ್ತಾರೆ ಬೆಸ್ಟ್ ಆಫ್ ಲಕ್ ಸೋಲ್ಮೇಲು ಈ ಒಂಜಿ ಲೇಸಿಗೆ ಸುಮಾರ್ಜಂತ ಮರ್ಗಿಲ್ದ ಸಹಕಾರ ಉಂಡು ಯುನಿಟಿ ಹೆಲ್ತ್ ಕಾಂಪ್ಲೆಕ್ಸ್ ಬರ್ತ್ ಬಿಯಾಂಡ್ ಅಂಚನೆ ಶಶಿ ಸೋಪ್ ಅಂಚನೆ ರಿಷಿ ಹಾರ್ಡ್ವೇರ್ಸ್ ಅಂಚನೆ ವೇದಿಕ್ ಸೈನ್ಸ್ ಸಂಖ್ಯಾವಾಸ್ತು ಮಕ್ಕಳ ಮಾತ ಸಹಕಾರ ನೆನವರಿಕೆ ಮಲ್ತ ನಕಲೆಗ್ಲ ಸೊಲ್ಮೇನ್ ಪನೊಂದು ಬಂದಲೆ ಇನಿತ್ತ ಈ ಎಗ್ಗೆಡ ಬಿನಮಲ್ದಿನ ಕಲಾವಿದರೆಗ್ಲ ತೂಯಿನ ನಿಕಲೆಗ್ಲ ಸೊಲ್ಮೇನ್ ಪನೊಂದು ತೀರ್ಪುಗಾರರೆಗಂಚನೆ ಭಿನ್ನಾದಿಗಡ ಕುಲ್ದಿನ ಡಾಕ್ಟರ್ ಭರತ್ ಶೆಟ್ರೆಗ್ಲ ಸೊಲ್ಮೇನ್ ಪನೊಂದು ಇನಿತ್ತ ಎಗ್ಗೆಡದಾಗಪ್ಪ ಸೊಲ್ಮೇನ್ ಬಲೆ ತಲಿ ಪಾಲೆ